ಹಾಯ್ ಫ್ರೆಂಡ್ಸ್, ಇನ್ನೇನು ಅಮೃತ ಬಳ್ಳಿದ ಕಷಾಯ ಎಂಚ ಮಲ್ಪೊಂಡು ಪಂದು ತೂಕ ಅಮೃತ ಬಳ್ಳಿ ಎಂಚ ಉಪ್ಪುಂಡು ಅವಲ ಎಣ್ಣೆಗೆಲ್ಲ ತೋಪದ ಕೊರ್ಪೆ ಏನೇ ಪೂರ ಯೂಸ್ ಹಾಕೊಂಡು ಪಂದ್ಲ ಈ ವಿಡಿಯೋಡು ನಿಗಲೆಗೆ ಪಂದು ಕೊರ್ಪೆ. ಅಮೃತ ಕಷಾಯದ ವಿಡಿಯೋ ನಿಗಲೆ ಇಷ್ಟ ಅಂಡ ಪ್ಲೀಸ್ ನನ್ನ ಚಾನೆಲ್ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ, ಲೈಕ್ ಕೊರ್ಲೆ ಅಂಚನೆ ಶೇರ್ ಮಾಡಿ. ಅಮೃತ ಬಳ್ಳಿ ಕಷಾಯ ಮಸ್ತ್ ಎಡ್ಡೆ ನಿಗಲೆ ಪೂರ ಗುತ್ತುಪ್ಪು ಅಮೃತ ಬಳ್ಳಿಗೆ ನನೊಂಜಿ ಪುದರ್ ಗುಂಡಚ್ಚಿ ಪಂದು. ಈ ಅಮೃತ ಬಳ್ಳಿ ನಿಜವಾದ ಅಮೃತಗ ಸಮನಾದ ಉಂಡು. ಅಮೃತ ಬಳ್ಳಿದ ತಾಜಾ ಬೇರು ಕೂಡ ಮಸ್ತ್ ಬಗೆತ ರೋಗಕ್ಕೆ ಪರಿಣಾಮಕಾರಿ ಆದುಂಡು. ಒಂದು ಅಮೃತ ಬಳ್ಳಿ ಆಯುರ್ವೇದದ ಮಸ್ತ್ ರೋಗಕ್ಕೆ ಮೆಡಿಸಿನ್ ಈ ಅಮೃತ ಬಳ್ಳಿದ ಮಲ್ಪುವೆರು. ಒಂದು ಎಂಕಲೆಗೆ ಮಸ್ತ್ ಜ್ವರ ಬಂದಾಗ ಜ್ವರ ಕಡಿಮೆ ಅವರೆಗೆ ಮಸ್ತ್ ಹೆಲ್ಪ್ ಮಲ್ಪುಂಡು. ಅಮೃತ ಬಳ್ಳಿ ಕಷಾಯ ದಿನಾಲ ಪರಡು. ಅಮೃತ ಬಳ್ಳಿ ಕಷಾಯ ದಿನಾಲ ಪರಂದಿತ್ತಂಡ ಎಂಕಲ್ನ ಬಾಡಿಗೆ ಇಮ್ಯುನಿಟಿ ಪವರ್ ಜಾಸ್ತಿ ಆಪುಂಡು. ಎಂಕಲ್ನ ರೋಗ ನಿರೋಧಕ ಶಕ್ತಿ ಜಾಸ್ತಿ ಮಲ್ಪುಂಡು. ಎಂಕುಲು ಕಾಯಿಲೆ ಬೂರಂದಿ ಲೆಕ್ಕ ಮಲ್ಪುಂಡು. ಅಂಚಾದ ಆತು ಪೂರ ಬೆನಿಫಿಟ್ ಕೊರ್ಪಿನ ಕಷಾಯ ಎಂಚ ಮಲ್ಪುನು ಪಂದು ತೂಕ. ಒಂದು ಅಮೃತ ಬಳ್ಳಿದ ಎಲೆ ಈ ಥರ ಅಮೃತ ಬಳ್ಳಿದ ಎಲೆ ಹಾಕೊಂಡು ನೆಟ್ಟು ಬರ್ಸದ ನೀರು ಉಂತುದುಂಡು ಅಂಚದು ಸರಿಟ್ಟು ತೋಜುಂದಿಜ್ಜಿ ಈ ಥರ ಇರೆ ಹಾಕೊಂಡು ಈ ಥರ ಬರ್ಕೊಂಡು ಒಂದು ಅಮೃತ ಬಳ್ಳಿ ಇಂಚ ಬರ್ಕೊಂಡು ಈ ಥರ ಅಮೃತ ಬಳ್ಳಿ ಬರ್ಕೊಂಡು ಮತ್ತೆ ಎಲೆನ್ಗೆ ಎತ್ತೊಂದಿಲ್ಲ ಕಷಾಯ ಮಲ್ಪರೆಗೆ 10 ಎಲೆಯ ಉಂಡು 10 ಎಲೆಗೆ ಎಪ್ಪುವೆ. ಈ ಬಳ್ಳಿಗೆ ದಾಲ ಮುದ್ದಲು ಪೂರ ಪಾಡೋಡು ಪಂಡು ದಾಲ ಇಜ್ಜಿ ಇಂಚನೆ ಮತ್ತೆ ನೀರು ಪಾಂಡಲ ಉಂಡು ಮಸ್ತ್ ಆಪುಂಡು. ಎಂಕಿತೆ ಒಂತೆ ತೊಳಸಿದ ಎಲೆಲ್ಲ ಬೋಡು ಚುಗುರಿತ್ತಿಂದ ಬೊಕ್ಕಲ ಎಡ್ಡೆ ದುಲ್ಲೆ ತುಳಿಯತ್ತು ಶೋಕಾದು ಎಡ್ಡೆ ಬೈದುಂಡು ಚುಗುರ್ಲ ಎಡ್ಡೆ ಉಂಡು. ಇತ್ತೆ ಬರ್ಸದ ಟೈಮ್ ಆಯ್ನೆಟ್ಟು ಮಸ್ತ್ ಚುಗುರು ಸಿಕ್ಕೊಂದುಂಡು. ಚುಗುರು ಇಜ್ಜಂಡ ಎಲೆ ಹಾಪುಂಡು ಒಂದು 10 ಯಾನ ಈತಗೆತ್ತೆ ತೊಳಸಿದ ಚುಗುರುನು ಇತ್ತೆ ಎಂಕುಲು ಅಮೃತ ಬಳ್ಳಿದ ಕಷಾಯ ಮಲ್ಪರೆಗೆ ಬೋಡಾಪಿನಂಚಿನ ಇಂಗ್ರೀಡಿಯೆಂಟ್ಸ್ ತೂಕ ಯಾನ 10 ಅಮೃತ ಬಳ್ಳಿದ ಎಲೆನಿಗೆ ತೊಂದರೆ ಇಂಚ ಉಂಡು ಎಲೆ ಅಂಚನೆ ಏಳೆಡ್ಮ ತುಳಸಿ ಚುಗುರುನಿಗೆ ತೊಂದರೆ ತುಳಸಿ ಎಲೆ ಅಂಡ ಒಂದು 10ಗೆ ತೊಂದರೆ ಅಂಚನೆ ಚುಗುರು ತಿಕ್ಕಂಡ ಬಾರಿ ಎಡ್ಡೆ ಚುಗುರು 7ಗೆ ತೊಂದರೆ ಅನ್ನ ಒಂಟೆ ಬೆಲ್ಲ 1 ಇಂಚಿದಾತು ಶುಂಠಿ 1 ಇಂಚಿದಾತು ಚಕ್ಕೆ ಅರ್ಧ ಟೀ ಸ್ಪೂನ್ದಾತು ಮಂಜುಳದ ಪುಡಿ 10 ಎಡ್ಡೆ ಮುಂಚಿಗೆ ತಂದೆ ಸುರುಟಿಯಾನು ಒಂಜಿ ಬಾಜನಗು 2 ಗ್ಲಾಸ್ ಆಪಿನಾತ್ ನೀರಿನ್ಯಾನು ಪಾಡೊಂದಿಲ್ಲ. ನೀರು ಪಾಡ್ದಾಯ್ಬೋಕ ಒಂದು ಅಮೃತ ಬಳ್ಳಿದ ಎಲೆನ್ಲೆಯನ್ನು ನೆಟ್ಟು ಪಾಡುವೆ ಅಂಚನೆ ಚೆಕ್ಕೆಲ ಪಾಡುವೆ ತುಳಸಿದ ಚುಗುರುನ್ಲ ಪಾಡೊಂದುಲ್ಲ ಶುಂಠಿಲ ಪಾಡೊಂದುಲ್ಲ ಗೆತ್ತಿತ್ತಿನ ಎಡ್ಡೆ ಮುಂಚೆಲ ಪಾಡೊಂದುಲ್ಲ ಅಂಚನೆ ಮಂಜುಳದ ಪೊಡಿಲ ಪಾಡೊಂದಿಲ್ಲ. ಒಂದನೇತೆ ಸರಿಟೆ ಕೊದುಪಾಗ ಈ ಥರ ಮೀಡಿಯಂ ಫ್ಲೇಮುಡು ಯಾನೊಂದೇನ ಕುದಿಪರೆಗೆ ದಿಪ್ಪೆ ಕುದಿಯರ ದಿತ್ತಿನ ಅಮೃತ ಬಳ್ಳಿದ ಕಷಾಯ 10 ನಿಮಿಷ ಅಂಡ ಕುದಿಯೋಡು ಹಾಕೊಂಡು ಐಕ್ಯಾನಿದ್ದೆ ಒಂದೇನು 10 ನಿಮಿಷದ ಅದು ಪೊರ್ತು ಮುಚ್ಚಿದಿಪ್ಪೆ ಮುಚ್ಚಿದೆ ಸರಿಟೆ ಕೊದಿಪಾಗ
ಅಮೃತ ಬಳ್ಳಿದ ಕಷಾಯದ ಆದಾತನ ಪಂದು ತೂಕ ಸರಿಟೆ ಕುದಿಯೊಂದುಂಡು ಗೆತ್ತಿದಿನ ಬೆಲ್ಲ ಎಲ್ಲ ಇತ್ತೇನೆ ಪಾಡೊಂದುಲ್ಲೆ ಬೆಲ್ಲ ಪಾಡ್ದು ಹೊರ ಮಿಕ್ಸ್ ಮಲ್ಪುಗ ಹೊರ 5 ನಿಮಿಷ ಇಂಚನೆ ಕುದಿಯಾಡು 5 ನಿಮಿಷ ಸರಿಟೆ ಕುದಿದಿಲ್ಲಿದ್ದೆ ತುಲೆ ಇದೇನು ಗ್ಯಾಸ್ ಆಫ್ ಮಲ್ಪೆ ಕಷಾಯ ಬೆಚ್ಚ ಬೆಚ್ಚ ಉಪ್ಪುನಗನೆ ಪರೋಡು ಇತ್ತೆ ಅಮೃತ ಬಳ್ಳಿದ ಕಷಾಯ ಯಾನ ಒಂಜಿ ಗ್ಲಾಸಿಗೆ ಅರ್ಪುವೆ ಈ ಕಷಾಯ ಜ್ವರ ಶೀತ ಕೆಮ್ಮು ಆಪಿನ ತಡೆಗಟ್ಟೋದು ಅಂಚಾದ ಈ ಅಮೃತ ಬಳ್ಳಿದ ಕಷಾಯ ಯಾನ ಪಂತಿನ ರೀತಿದ ದಿನಾಲ ಮಂತ್ ಪರ್ಲೆ